ಆದಿ ತಾಳದ ಪೆಟ್ಟು ಆದಿ ತಾಳೋಡು ಇನ್ನೊಂದು ಅಷ್ಟತಾಳ లోకన్న నెత్తొంజి కోలు ಒಂಜಿ ನಮ್ಮನೆ ಇಂಚ ಅಂಡ ಕುಡಂಜಿ ಕೋಲು ಅಂಚ ಉಂಡು ಅವು ಪಂಡ ಈ ಶೇಪ್ ತೂನಾನೆ ನಂಗೆ ಗೊತ್ತಾಗ್ಬೋದು ಒಂದು ದಾಯನಕ್ಕೆ ಇಂಚಿನನೆ ಕೋಲ ಅವಡು ಇಂದುವೆ ಪಂಡ ಐಕ್ ಸರ್ತದ ಎತ್ತನ ಸರಳ ಹಾಕು ಸೌಂಡು ಕೇನೆ ಐಕ ಹತ್ರ ದುಮ್ಮು ದಾಕಲ್ನೇ ಕ್ರಮ ದುಮ್ಮು ದಾಕಲ್ ಮಲ್ತಂದು ಒಯ್ದಿನೇನು ಅವೇ ನೆಟ್ ಹೆಂಗಲು ಅವಿನ ಭಾಷ ಅಂತ ಬರೋ ತುಲೆ ಲೋಕನ್ನ ಒರಿ ಕಲಾವಿದಾಗ ಪಿರವಡು ನಮ್ಮ ಬೆರಿ ಭಟ್ರು ಚಿತ್ತನ ಗುರು ಇತ್ತನ ಮಾತ್ರ ಒಂಜಿ ಕಲಾವಿದ ಬುಲೇರ ಸಾಧ್ಯಗೆ ಅಂಚಾದೀನಿ ಲೋಕನ್ನ ಪುದರ್ದಾದೊಂಡು ಕೇವಲ ಗುರುಪುರಾಡು ಮಾತ್ರ ಅತ್ತಿ ಇಡೀ ಕರಾವಳಿ ಕರ್ನಾಟಕಡ್ ತಾಸೆ ಲೋಕನ್ನೆ ಪಂಡ ಅವು ಲೋಕ ಪುಗಾರ್ತೆನೆ ಪಡೆಯನೆ ಚಿತ್ರ ಪುದರ್ ಇನ್ನಿಕನಗ ಲೋಕನ್ನ ಗುರಿ ಗುರು ಬಂದು ಉಪ್ಪೇರಿಗೆ ಲೋಕನ್ನ ಗುರು ಏರು నేను ಮಾತ ಕಲ್ಪನೆ ಚಿತ್ತನ ಒಂಜಿ ಮಹಾನ್ ಆ ಪುರುಷ ಏರು ಬಂದು ಎಂಕ್ಲಿಗೆ ಏನೋಡ ಎನ್ನ ಕುತೂಹಲ ಎಂಕ್ಲಿ ಎಲ್ಲಿ ಅಮ್ಮೇರೆ ಕಲ್ಪದಿ ನಂಜಿನ ಪಂಡ ಗುರು ಒಂದು ದಲ್ಲ ಅರ್ನ ಪುದರ್ ಈ ಪೊರ್ತುಡು ಉಲ್ಲೇಖ ಮಲ್ಪೊಡಿ ನಾರಾಯಣ ಸೇರಿಗಾರ್ಲು ಪಂಡ ನಾರಾಯಣ ಸೇರಿಗಾರ್ಲು ಎನ್ನ ಮಗೆ ಇಲ್ಲೆಲ್ಲ ಹಾಕ್ತದೆ ಎಂಕಲ್ ಅಮ್ಮೆರಿಗೆ ಒಂಜಿ ಅಪ್ಪೆ ಜೋಕುಲು ಎಂಕುಲು 4 ಜನ ಬೊಕ್ಕೋರಿ ಅನ್ನಿ ಎಂಕಲ್ ಎಂಕುಲು ಒಂಜಿ ಕಲ ಕೂಟ ಬೋಪುಂಡಲ್ಲ ಆಯನ ಬುಡುದು ಯಾನ ಇಜ್ಜಿ ಏನನ್ ಬುಡುತ್ತ ಜೊತೆನೆಟ ಕೊರ್ಲುಡು ಒಂದು ಬುಳ್ಳ ಇರ್ನ 48 ವರ್ಷದ ಈ ಒಂಜಿ ಆ ಪಯಣದಾದೊಂಡು ಈ ಪ್ರಯಾಣದಾದೊಂಡು ನೆಟ್ಟು ಮಸ್ತ್ ದೇವಸ್ಥಾನ ಇರ್ ತೂದುಪ್ಪರು ಒಂಜಾತಿ ನಮ್ಮ ಕಲಾವಿದರಿಗೆ ಒಂಜಿ ಪರ್ಮನೆಂಟ್ ಪನ್ಪಿನ ಚಿತ್ತನ ಉಪ್ಪುಂಡಲ್ಪ ಅಂಚಿತ್ತಿನ ಒಂಜಿ ಪರ್ಮನೆಂಟ್ ದೇವಸ್ಥಾನ ಬಂದಿರೆ ಸ್ವಲ್ಪ ಹಿಂಗ ಅಮೃತೇಶ್ವರ ದೇವಸ್ಥಾನ ನಮ್ಮ ವಾಮಂಜೂರು ಅಮೃತೇಶ್ವರ ದೇವಸ್ಥಾನ ಅವು ಹೆಂಗ ಪಪ್ಪ ಮಾಲ್ತೊಂತಿನ ಚಾಕ್ರಿ ಅವೇ ನೀನು ಮುಟ್ಟಲೆ ಹೆಂಗ್ ಬಿಡ್ತೀಯ ಆರ್ನ ಸಾಧಾರಣ 6 ಮಾಲ್ತೊಂತಿನ ಕಾಲನೇ ಸಾಧಾರಣ ಅಯ್ಯೋ ದುಂಬೆ ಮಾಲ್ತೊಂತ ಯಾನು ಎನ್ನ ಸರ್ವಿಸ್ ಅವು ಯಾನ್ ಪಂಚಾಯತಿ 40 ಮೂವತ್ತು ತುಂಚಿ ಎನ್ನ ಬುದ್ಧಿ ತೇರಿ ನಡೆದಿ ಎಂಕುಲಡೆ ಹೋಂದುಳ್ಳು ಇತನೆಟ್ಟ ಮಾಲ್ತೊಂದು ಅಂಚಂಡೆ ಇರು ಶಾಲಾ ಜೀವನಡಿ ತಾಸೇನ್ ಪತ್ತದಾರ್ ಪಣ್ಣ ಎಂಕಲಿ ಬಂದ ಇಂದುದಲ್ಲ ಎಂಕುಲು ಶಾಲೆ ಬೋಗ್ತೀನಿ ಎಲ್ಲಿ ಜೀವನಡಿ ಈ ಸುತಿ ಇರ್ಸುದು ಮಕ ಎಲ್ಲೆಲ್ಲ ಕಲ್ಲ ಒಂದು ಮಾತ ವಾದ್ಯ ಸಂಗೀತ ಒಂದು ಮಾತ ಅಮ್ಮೇರೆ ಕಲ್ಪದು ಮಕ ಅಂತ ವಯಸ್ಕರ ಶಿಕ್ಷಣ ಮಾತ ದುಮ್ದ ಹೈಟ್ ಮಾತಬಹುದು ಒಂಚೂರು ಅಕ್ಷರ ಮಾತ ಲೋಕನ್ನ ಬರವು ಏತು ಬಂದು ಏತು ನೆಟ್ಟ ಶಾಲೆ ಹೋಗ್ತಾರೆ ಶಾಲೆ ಬಂದ ವಯಸ್ಕರ ಶಿಕ್ಷಣ ಮಾತ ಶಾಲೆ ಬಂಡ ಈ ಜೋಕ್ಲಿನ ಬಡ ಪತ್ತಡಿ ಎಂಕುಲು ಇರ್ತೀನಿ ಎಂಕುಲು ಅಮ್ಮೇರೆ ಒರಿಯ ಬೆಂದದ ಅವರು ಅಂಚ ಎಲ್ಲಿದೆ ಯಾನ ಒಟ್ಟಿಗೆ ಪಪ್ಪನೊಟ್ಟಿಗೆ ತೋದು ಮಾತ ಸರಿ ಅದೇ